ಇರ್ನ ರೋಲ್ ಮಾಡೆಲ್ ಸರ್? ಕಮಲ್ ಹಾಸನ್. ಇರ್ನ ಪ್ಲಸ್ ಪಾಯಿಂಟ್ ದಾದ? ನನ್ನ ಪ್ಲಸ್ ಪಾಯಿಂಟ್ ಡೌನ್ ಬರ್ತು. ಓಕೆ, ಇರ್ನ ಮೈನಸ್ ಪಾಯಿಂಟ್? ಮೈನಸ್ ಪಾಯಿಂಟ್ ಕೋಪ. ಓಕೆ, ಇರಡು ಉಪ್ಪುನಂಚಿನ ಎಡ್ಡೆ ಗುಣ? ಅವು ಇಂಕೆ ಇಂಕೆ ಡೌಟ್ ಉಂಡು ಉಂಡೆಜ್ಜ. ಓಕೆ, ದೇವೇರ್ ಪಂಡ ಏರ್? ದೇವರು ಪಂಡ ಅಪ್ಪೆಮ್ಮೆ. ಓಕೆ, ಬಡತನ ಪಂಡ ದಾದ? ಕಷ್ಟ. ಓಕೆ. ಬೊಕ್ಕ ನಮ್ಮನ್ನು ಕಲ್ಪನೊಂಜಿನ ಪಾಠವು. ಓಕೆ, ನಾಟಕ? ಖುಷಿ ಕೊರ್ಪುನೊಂಜಿನ ಒಂಜಿ ವೇದಿಕೆ. ಓಕೆ, ತುಳು? ನಾಟಕ. ತುಳು ರಂಗಭೂಮಿ? ಬೆಳೆಯೋಡು ಬೆಳೆಯೊಂದುಂಡು. ವೈಮನಸ್ಸು ಬುಡೋಡು, ಕೆಬಿ ಬಿತ್ತಲ ಅರಬಲ್ಲಿ ಖುಷಿ ಪೋಡು. ಓಕೆ, ತುಳು ಚಿತ್ರರಂಗ? ನಲ್ನಾತ್ ಬುಲೆಯರ ಉಂಡು, ಬುಳೆತಂಡು ನಲ್ನಾತ್ ಆಡಿಯನ್ಸ್ ಪತೊಂದು ಬೋಡು. ಒಂಜಿ ಟೈಮ್ ಆಡಿಯನ್ಸ್ ಇತ್ತನು, ಆಡಿಯನ್ಸ್ ಕಮ್ಮಿ ಆತಂಡು, ಏನು ಪತೊಂದು ಬೋಡು ಕೂಡ. Okay, Devdas Kapikad? Legend. Okay, Kodial Bail sir? ಒಂಜಿ ಬದಲಾವಣೆದ ಅಧಿಕಾರಿ. ಓಕೆ, ಲಯನ್ ಕಿಶೋರ್ ಡಿ ಶೆಟ್ರ್? ಒಂಜಿ ಎಡ್ಡೆ ನಿರ್ಮಾಪಕೆ, ಒಂಜಿ ಸಂಘಟಕೆ. ಓಕೆ, ಪ್ರಕಾಶ್ ಪಾಂಡೇಶ್ವರ ಸರ್? ಒಂಜಿ ಪ್ರೊಡ್ಯೂಸರ್, ಬೊಕ್ಕ ಎಂಕಲ್ನಂಚಿನ ಕಲಾವಿದರಿಗೆ ಒಂಜಿ ಪ್ರೋತ್ಸಾಹ ಇತ್ತಿನ ಪೇಪರ್ನ್ ದುಮ್ಕೊನಪುನಾರು. ಅರವಿಂದ್ ಬೋಳರ್? ಒಂಜಿ ಎಡ್ಡೆ ಕಾಮಿಡಿಯನ್, ಒಂಜಿ ಆಡಿಯನ್ಸ್ ಪತ್ತೊಂದಿನ ಒಂಜಿ ಮಲ್ಲ ಆರ್ಟಿಸ್ಟ್. ಓಕೆ, ವಾಮಂಜೂರ್ ಸರ್? ಒಂಜಿ ಎಡ್ಡೆ ನವರಸ ನಾಯಕಿ, ಯಕ್ಷಗಾನ ಅವಳು, ಸಂಗೀತ ಅವಳು, ಒಂಜಿ ಎಡ್ಡೆ ಕಲಾವಿದೆ. ಓಕೆ, ತುಳುನಾಡು? ಅಬ್ಬಾ, ಅವು ಇತ್ತೆಂಚೂರು ಬೇಜಾರಾಪುಂಡು. ತುಳುನಾಡು ಪಂಡ ಒಂಜಿ ಸೌಹಾರ್ದತೆ, ಒಂಜಿ ಈ ಗಂಟು. ಆ ಗಂಟು ಅಂಚಿನ ಉಪ್ಪಾಡು. ಓಕೆ, ಈರ್ ಲಾಂಗ್ ಡ್ರೈವ್ ಪೋಪರ್ ಸರ್ ಗಾಡಿಡ್? ಪೋತ. ಪೋನಾಗ ಇರ್ನೊಟ್ಟಿಗೆ ಒಂಜಿ ಕಂಪೆನಿ ಪೋಡು ಅತ್ತ ಇರ್ನೊಟ್ಟಿಗೆ ಒಂಜಿ ಒಂಜಿ ಕಂಪೆನಿ ಪೋಡು ಪನ್ನಾಗ ಏರು ಉಪ್ಪೋಡು ಅತ್ತ ದಾದ ಉಪ್ಪೋಡು, ವಸ್ತು ಅವಡ್ ಅತ್ತ ವ್ಯಕ್ತಿಲ ಅವಡ್? ದೋಸ್ತಿನಕುಲು ಉಪ್ಪೋಡು. ಬೊಕ್ಕ ದೋಸ್ತಿನಕುಲು ಒಂಚೂರು ಇಂಕು ಮರ್ಜಾಪುನಕುಲು ಬೋಡು. ಓಕೆ, ದೋಸ್ತಿನಕುಲು ಪೋಡು, ಮರ್ಜಾಪಿನಕುಲು ಲಾಂಗ್ ಡ್ರೈವ್ ಡೋನ. ಓಕೆ, ಇತ್ತೊಂಜಿ ದೇವೇರು ಪ್ರತ್ಯಕ್ಷ ಆಯೆರ್, ದೇವೇರು ಪ್ರತ್ಯಕ್ಷರಾದ್ ಬತ್ತದ ಒಂಜಿ ವರ ಕೇನ್, ಒಂಜೇ ಒಂಜಿ ವರ ನವೀನ್ ಡಿ ಪಡೇಲ್ ಸರ್ ಕೇನ್ಲೆ ಬಣ್ಣ ದಾದ ಕೇನ್ ಮಾರೀರ್? ಖುಷಿ ಉಪ್ಪುನೊಂಜಿ ಏತ್ ಆಯುಷ್ಯ ಕೊಡ್ತೀರ ಆತನ ಖುಷಿ ಉಪ್ಪುನೊಂಜಿ ಬಾಗಿ ಕೊರಲ. ಓಕೆ, ಆರೋಗ್ಯ ಭಾಗ್ಯ ಕೊರ್ಲೆ. ಓಕೆ, ಇತ್ತೆ ಇರ್ನ ಪರ್ಸ್ ಉಂಡದೆ, ಇರ್ನ ಪರ್ಸ್ ಹಿಡ್ದು ತೂಂಡ ದಾದ ತಿಕ್ಕೊಂಡಿತ್ತೆ ನಮಕ್? ಇತ್ತೆ ಪರ್ಸಟ್ ಇತ್ತೆ ಇಜ್ಜಿ, ಕನ ಇಜ್ಜಿ. ಕನ ಇಜ್ಜಿ. ಅವೇನ್ ಪ್ಯಾಂಟ್ ಪಾಡ್ದಿಜ್ಜಿ, ಮುಂಡು ಪಾಡ್ದಿನಿ. ಮುಂಡು ಪಾಡ್ದಿನಿ. ಅವು ಗಾಡಿ ಹಿಡಿದಿತ್ತೆ. ದಾದ ಉಪ್ಪುಂಡು ಪರ್ಸ್ ಪ್ರಮುಖ? ಐಟ್ ದಾಲ ಇಜ್ಜಿಂದಾಲ ಒಂಜಿ ಯಾನ್ ನಮ್ಮನೊಂಜಿ ಓಲ ದೇವಸ್ಥಾನ ಪೋಂಡ ಆಯ್ತು ಒಂಜಿ ಪ್ರಸಾದ ಉಪ್ಪು ಆತಿ, ದಾದನಲ ಸಮ್ಮೋಣದ ಒಂಚೂರು ಚಿಲ್ಲರೆ ಉಪ್ಪು. ಓಕೆ, ಇರನ ಬಗ್ಗೆ ಜನಕ್ಲೆ ಗೊತ್ತಿಜನ್ ಅಂಚಿನ ಒಂಜಿ ವಿಚಾರ? ಅವು ಇಂಕೆ ಪನ್ನೀರ್ ಆಪುಜಿ. ಎನ್ನ ಬಗ್ಗೆ ಪನ್ನಾಗ ಎನ್ನ ಕೆಲವು ಮತ್ತ ಈ ಜಾಲಿ ಕೂಟ ಕೆಲವರಿಗೆ ಗೊತ್ತುಜ್ಜಿ. ಅವು ಗೊತ್ತು ಆತರ ಒಂಜಿ ಮಲ್ಲ ಒಂಜಿ ವಿಷಯ ಪಂಡ. ಓಕೆ, ಈರ್ ಕಲಾವಿದೆ ಅದು ಓ ಪಿಕ್ಚರ್ ಜಾಸ್ತಿ ತೂಪಿನಿ? ಯಾನ್ ಕಲಾವಿದೆ ಅದು ಜಾಸ್ತಿ ಯಾನ್ ಮಲಯಾಳಂ ಸಿನಿಮಾ ಲೈಕ್ ಮಲ್ಪುವೆ. ಕೊಂತೆ ತಮಿಳು, ಬೊಕ್ಕ ಎಡ್ಡೆ ಕನ್ನಡ ಸಿನಿಮಾ. ಪೂರ ಪುಟ್ಟನ ಆರ್ನ ಪುಟ್ಟನ ಕಣಗಳ ಅಂಚಿನ. ಬೊಕ್ಕ ಎಡ್ಡೆ ಸಿನಿಮಾ ಕನ್ನಡ ಬತ್ತನ ಒಂಜಿ ಏಕ್ ಪ್ರೇರಣೆ ಕೊರ್ಪೆ. ಓಕೆ, ಅರ್ದು ಬೊಕ್ಕ ಇರನ ಅಮ್ಮ ಒನ್ ವರ್ಡ್? ದೇವರು. ಓಕೆ, ನವೀನ್ ಡಿ ಪಡೀಲ್ ಸರ್? ನವೀನ್ ಡಿ ಪಡೀಲ್ ಒಂಜಿ ಆಶಾದಾಯಕವಾಯಿನಂಚಿನ ಒಂಜಿ ದುರಂತ ಕಲಾವಿದೆ. ಓ ದೇವರೇ, ದುರಂತ ಕಲಾವಿದೆ ಅತ್ತ ಸರ್, ಮೇರು ಕಲಾವಿದೆ, ಲೆಜೆಂಡರಿ ಆಕ್ಟರ್, ನೋ ಡೌಟ್. ಆ ಒಂಜಿ ವಿಚಾರ ಎಂಕ್ಲೆಗ್ ಪೆರ್ಮೆ ಉಂಟು ಸರ್, ಇನ್ನ ಮಿತ್ತು ಬಾರಿ ಖುಷಿ ಉಂಟು ಎಂಕ್ಲೆಗ್. And thank you so much sir. ಇನ್ನಿತ